ಅನ್ನ. Hello guys, welcome back to the new vlog. So ಇತ್ತೆಂಜಿ ಕುಡೊಂಜಿ video ಅಲ್ತೊಂದಿಲ್ಲ, ಒಂಜಿ ಮಲ್ತು ಬತ್ತ ನಮ್ಮ ಇತ್ತೆ ಕುಡೊಂಜಿ ಮಲ್ತೊಂದಿಲ್ಲ, ಒಂದು ಸಡನ್ ಪಂಡ ಪ್ಲ್ಯಾನ್ ಇದ್ದಿದ್ದಲ್ಲ. ಸೊ ರಿತಿಕ್ ಪಂಡೆ ಮಲ್ಪುಗ ಒಂಚಿತ್ತೆ ಮಲ್ಪುರ ಬರ್ತೀನಿ. ಸೊ ಪೊಪ್ಪ ಅಮ್ಮನ wedding anniversary 25th. So ಕಿಂಜ celebration ದಲ್ಲ ಮಲ್ಲದಲ್ಲ ಪ್ಲ್ಯಾನ್ ಮಲ್ತುಜ. ಸೊ ಒಂಜಿ ಎಲ್ಲೆ ಮಾಟಾಡು ಒಂಜಿ ಕೇಕ್ ಅನ್ನದ. ಸೊ ಎಲ್ಲೆ ಮಾಟಾಡು ಸೆಲೆಬ್ರೇಟ್ ಮಲ್ತು ನಿಕ್ಲೆ ಒಂಜಿ ನಿಕಲ್ ಶೇರ್ ಮಲ್ಪುಗ ಈ ವಿಡಿಯೋ ಮಲ್ತೊಂದಿಲ್ಲ ಆತೆ. ಸೊ ಬಲೆ ಇತ್ತೆ ನಮ್ಮ ಸೆಲೆಬ್ರೇಷನ್ ಸ್ಟಾರ್ಟ್ ಮಲ್ಪುಗ. ಆರ್ ತೆಲ್ಪುಡು ಜನ ತೆಲ್ಪಂದು ಕುಲ್ಲೇರಾ ಕಿಚಿ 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 ಹೊರಡೆ ಆಯ್ತಾ. ಹಾಂ ಆಯ್ತು, ಕೇಕ್ ಕಟ್ಟಲು ರೆಡಿ ಆಯ್ತಾ ಮತ್ತ? ಐಸ ಕುಟುಂಬ ಬಂದು ಇಂದೇ ಓ ಪೊಂಜವೆ ಲಕ್ ಕುದುದು ಬೀದಿ ಕಟ್ಟ ಕೂಡ ಅವು ಪಾಡುವೆರ ತೆರಿದಿಗೆ ಮದ್ಯಪಾನ ಧೂಮ್ರಪಾನ ಇಂದ ಧೂಮ್ರಪಾನ ಕಡದು ಕೊರ್ಪುಂದಿಲ್ಲ ಇರೇ ಕಂಪ್ಲೇಂಟ್ ಕೊರ್ಪ್ಯಾನ್ ಕೇಸ್ ಇರ ಮಿತಿ ಕೇಸ್ ಪಾಡುವ್ಯಾನ್ ಅಲ್ಲಿ ಈರೆ ಧೂಮ್ರಪಾನ ಮತ್ತೆ ಮಲ್ತು ಕೊರ್ಪುಂದು ವ್ಯವಸ್ಥೆ. ಮೆಲ್ಲೆ ಕಂಡನೆವು ಇರ್ ಪೆಡುವಾಡ್ ನೆಂಚಿನ ಏ ಮರ್ಲು ಪೊರಂಜವೆ ಕಣ್ಣನ ಮಿದ್ದಲ್ಲ ಬೆಚ್ಚೊಂಟ. ಅರೆ ಕೇಕ್ ತಿನ್ಪಾರ ಬನ್ನಿ ದೊಂಡೆ ನೂರ್ಪಾರ ಹತ್ತು. ಅರೆ ಇತ್ತೇನೆ ಜೀರ್ಣ ಆಂಡವು ಕೇಕ್ ದೊಂಡೆದಲ್ಲ ಪೋಯಿನ ಸೀದ ಬಂಜಿಗೆ ತಲ್ಲದೇನು ಇತ್ತೀರಿ ಕುಲಿಕ್ ಕಾಟನ ಆರಲ್ಲ ಅಂಡ್ರೆಸಿಂಗ್ ಅಂತಂದಿಲ್ಲ ಆರ್ ಅಮಸ್ಸರ ಕೊಂಚ ಡ್ರೆಸ್ ಮಾಡಿ ಲೊಂಗಿ ಇಪ್ಪುನಾರ ಪಾಪ. ಹಾ ಮಾತೇರಿ ಪಟ್ಲೇನ ಪನ್ಲಿ ಒಂಜಿ ಕೇಕ್ ಎಡ್ಡ ಓ ಬಲಿ ಅಜ್ಜಿ ಕುಡು. ಹ್ಞೂ ಅಜ್ಜಿ ಗೊಂಜಿ ಕೊರ್ಲಿ ಅಜ್ಜಿ ಗೊಂಜಿ ಪೀಸ್ ವಿಡಿಯೋ ಒಂದು ಮೂಡು the the the. ಹಾಂ ತಿನ್ಲಮ್ಮ ತಿನ್ಲಿ ಸರಿ ತಿನ್ಲಿ ಅಗಿ ತಿನ್ಲಿ ತಿನ್ಲಿ ಬಚ್ಚ ಅಜ್ಜಿ ಕೂಲಿ ಚೆನ್ನೈಕ್ ಲಾಯ್ಕತ್ತ ಅಗ್ಗರ್ಜಿಯ ಬಾಡಿ ನೀರಾದ ಅಜ್ಜಿ ಕೂಲಿ ಲಾಯ್ಕ ಅಜ್ಜಿ ಇರ್ನಿಂಜನ ಫ್ಯಾಷನ್ ಸಾಂಗ್ ನಾಳೆ ಬೇರೆ song kiss me close your eyes. So guys cutting ಮಾತಾಡಿ ಎಂಚಿತ್ತೀನಿ ಕೇಕ್ ಎಂಚಿತ್ತೀನಿ ಸೋಗಿತ್ತೀನಿ ಕೇಕ್ ಸೋಗಿತ್ತಿ ಬಾಂಡಾರ ಇತ್ತೆ ಸೋಕುಂಡ ಋತಿಗೆ ಕೇಕ್ ನಮ್ಮನ್ನ ಇಲ್ಲದ ಕನ್ಸ್ಟ್ರಕ್ಟರ್ ಮಿಸ್ಟರ್ ಪ್ರಭಾಕರ್ ಮೇಸ್ತ್ರಿ ಇಂಜಿನಿಯರ್ ಮಾರೆ ಬಗ ದೊಡ್ಡ ಒಂದು ಕೇಕ್ ಬೋಡ ಐಸ್ ಕ್ರೀಮ್ ಬೋಡ ಕೋರಿ ಪಂಜಿ ಐಸ್ ಕ್ರೀಮ್ ಬೋಡ ಐಸ್ ಕ್ರೀಮ್ ಬೋಡ ಏತ್ಲ ತಿನ್ಬಿಡು ಪರಬು ಪರಬು ಬಣ್ಣದಲ್ಲಿ ಬೇಜಾರು ನಿಜದ ನಿಜದ ಐಕೆ ಐಕ್ಕಿಗೆ ಏನ್ ನಾನು ಬಗ್ಗೆ ಎಂಕ ನೇರಿಯರ್ ಹೋಗ್ಲು ಐಕ್ಕಿಗೆ ಏನ್ ನಾನು ಎಂಕ ನೇರಲ್ಲ ಅದ ಇಜ್ಜದ. ಸೊ ಕಟ್ಟಿಂಗ್ ಗಿಟ್ಟಿಂಗ್ ಮಾತಾ ಆಗ್ತದೆ ನನ್ನಿತ್ತೆ ಒಂತೆ ಪೊರ್ತು ಬಿಡ್ದು ಉಣಾಸ ಕುಲ್ರ ರೆಡಿ ಆಯ್ತಾ ಮಾತಾ ನನ್ನ ಉಣಾಸ ಈಗ ಅಡವದಿ ಓಡ ಅನ್ನ ಎಂಚಿನ ಡೈಲಾಗ್ ಇಂಜಿ ಪಿಕ್ಚರ್ದ ಏನದಿ ಪಿಂಗಿ ಏ ಪಿಂಗಿ ದದ್ದಿ ಏ ತುಲ್ಲಾರ್ನೆ ಒಂದೇನು ಸೇಲು ದೀತ ಬೋಡೋಣ ಬತ್ತೋಲಿ ಬರ್ತದೆ ಧರ್ಮ ಹೋಗುಂತು ಕೊರ್ಕಾದಿ ಕೊರ್ಕಾದು ನೀನು ಬರ್ತದ ನಾನು ಬರ್ತೀನಿ ಬಗ ಇಂಚಿನ ಪಿಕ್ಚರ್ ಇಂಚಿನ picture bar like the picture ಈ ವರ್ಷದ circus. So guys ನೀವು ತೂದಿ ಪಾರ ನೆನ್ವೆ ತೂದಿ ಜನ ಪೋಲಿ ಥಿಯೇಟರ್ ಪೋ ತೂಲಿ bar like the picture ಈ ವರ್ಷದ ಬೆಸ್ಟ್ ತುಳು ಪಿಕ್ಚರ್ ನಮ್ಮನ್ನ ರೂಪೇಶ್ ಶೆಟ್ಟಿ ಸರ್ನ ಬಾರ್ ಲೈಕ್ ಆತ ಏನೋ ಪಿಕ್ಚರ್ ಇಂಚಿನ comedy picture super. ರಡ್ನೇ ಶೋದು ಏನಮ್ಮ ರಡ್ನೇ ಸಲ ಅದೇ ಎಂಜಾಯ್ ಮಾಡ್ತಾ ಖುಷಿ ಬಿರಿಯಾನಿ ಸೊಲೆ ಗೈಸ್ ಬಿರಿಯಾನಿ ಗಮ್ಮತ್ತು. ಸೊ ಮಾತಿರಿಗೆ ಬಲಸಾಟಿಗೆ ಯಾವೊಂದುಂಟು. ಸೊ ರೆಡಿ ಆತನು ಬಲಸೊಂದು ಬೊಕ್ಕ ಬಾಬಾ. ಆಹಾ ಹಾ ಇನಿ ಗಮ್ಮತ್ತು. ಭರ್ಜರಿ ಊಟ. ಬಲಿ ಬೇಗ ಬೇಗ ಬರಸಿ ಕೊನಸುಗುಲ್ಲುಗ. ನಮ್ಮ ಊರು ಅಲ್ಪ ನೀರು ನಿಂಗುನ ಅಮ್ಮ ಸರ್ ದೂರ ಪೋರ ಇಪ್ಪು ನಾಲ್ಕು ಕೂಲಿ ಅಗ್ಗರ ಅರ್ಧ ಗಂಟೆ ಪೋಡದ ಅಮ್ಮ ಸರ್ ದಾಯ ಮಲ್ಪುನ್ ಬೊಕ. ಇರೇನ್ ತೂದಾಂಡಲ ಎನ್ನ ಚಾನಲ್ ಫೇಮಸ್ ಅವಡ ಐಕ್ ಇರೇನು ಬತ್ತೊಂದಿಲ್ಲ ವಿಡಿಯೋ. ಕೂಲಿ ಇಂಡಿಯಾ ಲೆಕ್ಕದ ನಾಲಿಪ್ಪಡು ಲೈಟ್ ಕೋರಿಯಾಕೆರೆ ಬೋಡಿದ್ನ ಅದನ್ನು ಮಸ್ತಿಜ್ಜಿ ಕೋರಿಯಾಕೆರೆ ತೋಡ ಆತುಂಡು ಅವನ್ಕೊನ್ಕ ಏರೆ ದೀತಿನ ಅವು ಕೆಂಪುದ ಜ್ಯೂಸ್ ಗ್ರೇಪ್ ಜ್ಯೂಸ್ ರೆಡಿ ಆತ ಉನ್ಕ ಒಂದು ಎಂಚೊಂಡು ರಿತಿಕ್ ಎಂಚೊಂಡು ರಿತಿಕ್ ಎಂಚೊಂಡು ಹೇಳೋಣ ಪ್ರಭು ಮಗಲ್ ಮಲ್ದೆ ನೆಡ್ಡಿಜಿನ್ ಮನ್ಪನ ಇಜ್ಜಿ ಮನ್ಪುಜ ಕೂಡ ದಾಯ ಬಕ್ಕುಲ್ಲು ಶೋಕುಂಡು ಎಂಚಂಡಿ ಸೂಪರ್ ಸೂಪರ್. ಅಂಜೆ ಸುರುಕು ತಿನ್ಲೆ ತಿನ್ನೋಡು ಸೂಪರ್ ತಿಗಾದ ಕಟ್ಟನ ಯಾನ್ ಅವಧೂತುಜಿ ತಿನ್ನೋಡು ಸಾವದು ಸೂಪರ್ ಖಾಲಿ ಮೂಸುದು ಸೂಪರ್ ಮುನ್ಯ ಕರ್ಮ ಯಾನ್ ಸೂಪರ್ ಎಂಟಾರೆ ಗೊತ್ತಿರ ನಿಂಗದು ಜರಂದು ಯಾನ್ ತಿನ್ನೊಂದಿಲ್ಲ ಅರ್ಜೆಂಟಿನಿ ಮಾರೆ ಆರು ತಿನ್ನಂದೇನೆ ಸೂಪರ್ ವನ್ಯ ಅಮ್ಮನ ತಿನ್ಕ ಸುರಲ್ಪುಗ. ಸೊ ಗೈಸ್ ನನ್ನ ನಮ್ಮ ತಿಂದ ತಿಕ್ಕುವ ಹೆಂಗೆ ಖುಷಿ ಅಮ್ಮ ನೀನು ಗಡಿ ಗಡಿ ತೋಪಾರ ಇರೇನು ತೂದಾಡ ಪಾಡು ಪೊರ್ಲುಲ್ಲಾರದ ಆಗ ಅನ್ನಾಡೋಡ ಬಿಡ್ಸದ ಇಲ್ಲೇ ಅನ್ಪ ಅಂತೆ ಬೇಗ ಇದೇ ಕಬಾಬ್ ಕೊಡ್ತೀರಾ ಅಗ್ಗೆ ರಾಮಣ್ಣ ಇಲ್ಲಿ ಬೊಕ್ಕ ತಿಗ್ಗ. ಸೊ ಗೈಸ್ ನನ್ನ ನಮ್ಮ ಉಣಸ ತಿಕ್ಕುವ ಬಾಯ್ ಎಡದ್ದಿ ಸೂಪರ್ ಎಂಚವು ಎಂಚ ಎಕಡೆ ಎಕಡ್ದ ಎಕಡ್ದ ಎಂಚವು ಪಲ್ಲಿ ಎಕಡ್ದ ಎಂಚಿತ್ತೀನಿ ಪಲ್ಲಿ ಎಕಡ್ದ ಸೂಪರ್ ಬಾಯ್ ಬಾಯ್ ಡೈಲಾಗ್ ಅರ್ಪುಜ ಎಕಡ ಗಮ್ಮತ್ತಿ ಅರಡಕ್ಕೆ ನೆಂಚಾದ್ ನುಪ್ಪು ಕೈ ಬಾಡ್ದಿರು ಸೂಪರ್ಗೆ ತಿಂತಿನಿಜ್ಜಿ ತಿನ್ನೋಡು ತುಂಬಿ ಸರಿ ಅಪ್ಪ ಉನ್ನ ಸಮಾಧಾನ ನಿಕುಲಂಜಿ ಅಲ್ಪ್ಲಿ ನಮ್ಮ ಪೋಪ ರೂಮುಗ್ ಪೈರಿತಿಕ್. ಗೈಸ್ ನಮ್ಮನ ಒಂಜಿ ಎಲ್ಲೆ ಮಟ್ಟದ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಸೆಲೆಬ್ರೇಷನ್ ಆಂಡ್ ಸೊ ಅದೆಲ್ಲ ಪ್ಲಾನಿಂಗ್ ಎಲ್ಲ ಮಂತಿದ್ದು ಸಿಂಪಲ್ ಅಕ್ಲಿಗೆ ಒಂಜಿ ಖುಷಿ ಅವರ ತಕ್ಕ ಒಂಜಿ ಕೇಕ್ ಅನ್ನದಿತ್ತೆ. ಸೊ ವಿಡಿಯೋದ ಪ್ಲಾನ್ ಇತ್ತಿಜಿ ಕೇನಡಿ ಜೋಗುತ್ತಿಜ್ಜಿ ಫ್ಯಾನ್ ಪಾಡ್ತೆ ದರ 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 ಸೌಂಡ್ ಒಂದುಂಟು. ಸೊ ಕಾಲೇಜಿ ಕೇಕ್ ಅನ್ನದಿತ್ತು ನಾರ್ಮಲ್ ಒಂಜಿ ಕಟ್ ಮಲ್ತು ಮುಗಿಪುಂಡು ರಿತಿಕ್ ಬಂಡಿ ವೀಡಿಯೋ ಮಲ್ಪುಗ ಅಂಚ ರಿತಿಕ್ ಬನ್ನಿ ಬೊಕ್ಕ ದಯ ಬೊಡ್ಚಿ ಅನ್ಪುಂಡು ಅಂಚ ವೀಡಿಯೋ ಮಲ್ತ. ಸೊ ಎಡ್ಡೆ ಫನ್ನಿ ಲಾಗ್ ಆಂಡ್ ವೀಡಿಯೋ ಮಲ್ಪರ್ಬೋದು ಜಾಲಿ ಆಂಡ್ ಫುಲ್ ಎಡ್ಡೆ ಗಮ್ಮತ್ ಮಲ್ತ ವೀಡಿಯೋಡು ಕೇಕ್ ಕಟ್ಟಿಂಗ್ ಉನ್ನಾಸಿ ಪೂರ ಫುಲ್ ಜಾಲಿ ಆಗ್ತದೆ. ಸೊ ನಿಕ್ಲಿಗೆ ಇಷ್ಟ ಅದು ಇಪ್ಪಂದೆನ್ನುವೆ. ಸೊ ಇಷ್ಟ ಆಂಡ್ ವೀಡಿಯೋ ಲೈಕ್ ಮಲ್ಪಲಿ ಅಂಚ ನೀವು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ಮೀಟ್ ಆಗ ನಮ್ಮ ನೆಕ್ಸ್ಟ್ ಲಾಗ್ ಅದ take care and bye bye.